ಭಯಂಕರ ಸೀನೆ. ಬಾರಿ ಮಲ್ಲ ಸುದೆ ಬೆಟ್ಟ ಮೂಲು ಮಿತ್ತರ್ದಿತ್ತಿಲ್ಲ. ನಮ್ಮ ತಿರ್ತಡು ತಿರುಪತಿ ಬರ್ನಾಗ ತಿರ್ತದ ಬರ್ನಾಗ ಒಂದು ತೋಜಲು. अभी जाने का कौन सा मंदिर है? ವೇಣುಗೋಪಾಲ ಸ್ವಾಮಿ ಮಂದಿರ. ಅವು ತಿರುಪತಿ ವೆಂಕಟರಮಣ ಲೆಕ್ಕನೆ ಮಲ್ಲ ಮಾತ್ರ ಮೂಲ ರಶೀಜಿ. ವೇಣುಗೋಪಾಲ ಸ್ವಾಮಿ ಮಂದಿರ ಪೋಂದಿಲ್ಲ ಪೋನಗನೆ ಭಾರಿ ಪೊರ್ಲದ ದೃಶ್ಯ ಅದು. ವಾ ವಾ ಕಾಡ್ದ ಒಲ ಹಿಡಿದು. अभी इसका ऊपर पर्वत नहीं है ना, ये एंड पर्वत है ना तिरुपति में. मित पर्वत है जी. देखो क्या बात है, क्या बात है. वेणुगोपाल स्वामी आलमयु बत्ता उलाई ट्राफिक ತಿಕ್ಕೊಂಡ ಅಲ್ಲೊಂದು ದ್ವಾರ. ವೇಣುಗೋಪಾಲ ಸ್ವಾಮಿ ಆಲಯವಂ. ದೇವಸ್ಥಾನದ ಉಲಾಯಿಪ ಒಂದಿಲ್ಲ ಆಯ್ತಾ. ಇದು ದ್ವಾರದಲ್ಪ ಅಂಗಡಿ ಇಲ್ಲ ಫುಲ್ಲು. ನನ್ನ ಉಲಾಯಿಪ ಒಂದಿಲ್ಲ. ಮೂಲು ತಿರುಪತಿ ತಲೆ ತಿರುಮಲ ತಲಕನೆ ಭಾರಿ ಮಲ್ಲ ಮೂರ್ತಿ. ಉಲಾಯಿ ಶೂಟಿಂಗ್ ಮಲ್ಪರ ಬುಡ್ಪೇರೆ ಜಗತ್ತಿಜ್ಜಿ ತೂಕ ನನ್ನ ಮಗೆ ಒಂದೇನು ತೂತಿಜಿ ತುಯಡೆತ್ತ ಸುರು ಮಲ್ಪಿ ಒಪ್ಪ ಅವಳಿಗೂ ನೀರು ಬಜೆ. ಓ ಇನ್ನು ಬುಡದಿನ ಫೇವರೇಟ್ ಉಂಡು ಮೂಲು ನೀರು ಬಜೆ. ಓ ಮುಂದೆ ಇಂಚಿನ ಅಮ್ಮಡೆ ಮಾರ್ರೆ. भैया कितना है इसका? 40 रुपया. हाँ भयंकर हाँ अव बोड़ा अव मुंची मग अव अति एड्डेची. इसका कितना है प्लेट का? 50 रुपीज़. ಐವಾ ಒಂದೇ ನಲ್ಪಾಗೆ ಒಂದೊಂದು ಗೆತ್ತಂದ. ಶ್ರೀನಿವಾಸ ದೇವಸ್ಥಾನ ಶ್ರೀನಿವಾಸನ ಉಲಾಯಿ ಬತ್ತ ದೇವಸ್ಥಾನದ ಉಲಾಯಿ ಪೋಂದಿಲ್ಲ ಲೈನ್ ಪೋದು ಉಲಾಯಿ ವಿಡಿಯೋ ಮಲ್ಪರ ಬಿಡ್ಪಿಸಾರು ಇದಾಡಿದ ವಿಡಿಯೋ ಮನ್ಪಾಕಲೆ. ಉಲಾಯಿ ಪೋಟು ತುಂಬ ಆಂಜನೇಯ ದೇವರು ಆಂಜನೇಯ ಸ್ವಾಮಿ ಆಂಜನೇಯ ಸ್ವಾಮಿ ಆಂಜನೇಯ ಸ್ವಾಮಿ ವೆಂಕಟರಮಣ ದೇವಸ್ಥಾನ ಆಂಜನೇಯ ಆಂಜನೇಯ ಸ್ವಾಮಿಗೆ ನಿಕಲ ಏನಲ್ಲ ಏನಾಂಡಲ ಬೇಲೆ ಎತ್ತಂಡ ಇಷ್ಟಾರ್ಥ ಎತ್ತಂಡ ಕಾಯಿನ್ ಪತ್ತಂಡ ಬೇಲೆ ಆಪು ಇಜ್ಜಂಡ ಆಪುಜಿ ಒಂಜಿ ಕಾಯಿನ್ ತಿರ್ತು ಬರಲಿ. ಪಾತಾಳ ಗಂಗಾಗೂ ಪೋಂದಿಲ್ಲ ತಿರ್ತು. ಶ್ರೀನಿವಾಸ ದೇವಸ್ಥಾನ ಪೋದು ಪಾತಾಳ ಗಂಗಾ ಸ್ಟೆಪ್ ತಿರ್ತು ಪೋಡು ಕಂಡಪಟ್ಟೆ ಪೋಡ್ತುಲೆ ಅವ್ಳು ತಿರ್ತು ಪೋತೋ ಜಾವ ಎಂಕುಲು ಇತ್ತ ತಿರ್ತು ಬತ್ತ ಪಾತಾಳ ಗಂಗೆಗೆ ಇಂಚ ಡೌನ್ ಪೋರಂಡು ದೇವಸ್ಥಾನದಲ್ಲಿ ಪಪ್ಪ ಅವಲೇ ಉಂತೀರ್ ಅರೆಗೆ ಬರ್ರೆ ಬಜಿಗೆ ಊಲ್ ಕುಲ್ದೀರ್ ಎಲ್ಲ ಅಮ್ಮ ಅಕ್ಕ ಬತ್ತ ತಿರ್ತು ಪಾತಾಳ ಗಂಗೆ ಬರೇ ಅಮ್ಮ ಪೋಯ್ ಮುಲ್ದುಲೆ ಹೊಸರ್ದುಲೆ ಜನಕುಲು ತೀರ್ಥನ ದಿಂಜ ಉಂದುಲೆ ಹೊಸರ್ದ ನೀರು ಪಾತಾಳ ಗಂಗೆ ये बच्चे चुप गए देखो पकड़ ले पकड़ ले अभी नहीं चाहिए भले अम्मा हाँ ಏನಕ್ಕೆ ತೀರ್ಥ ಪತೊಂಬೋಪಿನ ಇಂಚ ಕೈಟ್ ಒರಿವಾ ಅಲ್ಲ ಪತೊಂದಿನ ಅಂಚೆನೆ ಇರ ಮಂಡೆಡು ನೀರು ಮಿತ್ತು ಬೋರ್ಡ್ ನಮ್ಮ ಒಂದು ಪಾತಾಳಗಂಗೆ ನೆಟ ಒಂಜಿ ವ್ಯೂ ಪಾಯಿಂಟ್ ಮಲ್ದೇರು ಇಂಚ ತೋಜುಂಡು ಜನ ತಿರ್ತು ಬೋರ್ಡ್ ನೆಟೆ ಬೋರ್ಡ್ ವ್ಯೂ ಪಾಯಿಂಟ್ ತೋಜ್ಪಂಡು ಚೂಸಿ ಓ ಆಯ್ತಾ ಒಂಜಿ ಮಂಟಪದ ಕೊಂಡು ಅಲ್ಲಿ ತೀರ್ಥ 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 ಅಮ್ಮ ಒಂಜಿ ಬಟ್ಟೆ ಬರಿದಿನಿ ಒಂಜಿ ಬಟ್ಟೆ ತೀರ್ಥ ಬರಿದಿ ಮಿತ್ತುಡ್ದು ತೀರ್ಥದ ಮಂಡ್ಯ ಪೂಚಿ ನಮ್ಮ ಇತ್ತಲೆ ಪಾಪ ವಿನಾಶಂ ಅಡೆಗೆ ಬತ್ತ ನಮ್ಮ ಪೂರ ಕೊಡಿಗ್ಲಾಂಡಿ ನನ್ನ ಮೂಲ ಮಿತ್ತು ತಿರುಮಲೆಟ್ ಒಂದು ಲಾಸ್ಟ್ ಐತ ಬೊಕ್ಕ ತಿರ್ತು ತಿರುಪತಿಗೆ ಜಪ್ಪ ತಿರ್ತು ಒಂದು ಅಂಗಡಿ ಅಂಗಡಿ ಪೋರ ಶುರು ಆಗ್ತದೆ ಕಾಜಿ ನಿಲ್ತಾರೆ ಪೂರ ರಾಣಿ ಅಂಗಡಿ ಸುಮಾರು ಕಾಜಿ ಉಂಟು ಮಾತ್ರ ಉಂಟು ಬಂದು ಹಾಂ ಮೂಲ್ತಲೆ ಪಾಪ ವಿನಾಶಂ ಇಡೆಗೆ ಬತ್ತ ನಮ್ಮ ದೇವಸ್ಥಾನಕ್ಕೂ ಮೂಲು ರುದ್ರಾಕ್ಷಿ ಮೊಗಲು ಪಡಂದುಲ್ಲರು ಒಂದು ರುದ್ರಾಕ್ಷಿದನೇ ವಿದೌಟ್ ಆತಿನ ಬಂಡದು ಆದಿಪ್ಪ ಎಂಕ್ ಡೌಟು ಅಂಡಲ್ ಅಕುಲ್ ಪನ್ಪೇರು ಅಂಚೆ ಆಪುಂಡು ಬಂಡದು ಪಕ್ಕಡೆಗೆ ನಾವು ಮರಟ್ ಮಲ್ದಿ ನಾವು ये क्या है? शालिग्राम। शालिग्राम वाइट शालिग्राम, वाइट वाइट लक्ष्मी शालिग्राम। ये शिवी शिवी शालिग्राम। ಮೂಲ ಶಾಲಿಗ್ರಾಮ ರುದ್ರಾಕ್ಷಿ ಮಾತಾಡೋಣ। क्या नाम है आपका? हमारा नाम है रामदास। कौन सा गांव है? हमारा तिरुमला तिरुपति है हमारा। कितना साल से व्यापार कर रहे हैं? हमारा से 30 साल से हम धंधा कर रहे हैं। ये धंधा कर रहे हैं। ये मूर्ति का कितना है? ये मूर्ति का 30,000 होता है। 30,000 होता है। बहुत बढ़िया। हाँ, व्यापार बहुत अच्छा है, धंधा अच्छा आता है भैया। बहुत सस्ते में देते हो और कम रेट में भी देते हो। ठीक है। ಪಾಪ ವಿನಾಶಂ ಟೆಂಪಲ್ ತಿರ್ತು ಬೋಡು ನಾನು ಇಡೇ ಮುಟ ಬತ್ತಾನಮ್ಮ ಇದೆಂಕಲ್ಲ ಸೆಟ್ ಏನನ್ನ ತೂವರೆ ಬೋತುಂಡು ಇಂಚಿನ ಒಂದು ಗೊತ್ತಿಂಚಿ ಇತ್ತೆ ಕಡಲೆ ಪಚ್ಚಡಿ ಅವು ಪೂರ ಉಂಡು ಇತ್ತೆ ಒಂದೇ ತಪಿರ ಬೋತುಂಡು ಅಪ್ಪೆಲ್ಲ ಮಗೆಲ ಅಪ್ಪೆ ಕಾಜಿದಾಡೆ ಬೋತುಂಡು ಇತ್ತೆ ನಮ್ಮ ಪೋಯಿಲಕ್ಕನೆ ಆಂಡ ಉಂಡು ತೂದಾಂಡು ಓಯ ಗೋವಿಂದ ಗೋವಿಂದ. ರಬ್ಬರ್ದ ಕೆಂಚದಿಲ್ಲ ಪಾಪ ವಿನಾಶ ಪೂರ್ಣಗ ಒಂಜಿ ಎಡ್ಡೆ ಕೆಂಚ ನೀರು ತಾರಾಯಿ ತಿನ್ಪಿನ ಸೀಂತುಲೆ ಬೇಗ ಬೇಗ ಕೂಡ ಪಾಡ್ಬೋ ಪಾಡಿಯಾ ಪಾಪ ವಿನಾಶ ಪಂದು ಒರ್ಂಬ ಕಡಿಯುಂಡು ಒರ್ಂಬ ಕಡಿಟ್ಟು ನೀರು ಬರೋದು ಅದಕ್ಕೆ ಮಾತೆಲ್ಲ ತೆರೆ ಕೊಡ್ತಾರೆ. ಗಂಗಾ ತೀರ್ಥ ಪಾಪ ವಿನಾಶ ಬಂದು ಒಂದು ತಿರುಮಲ ಉಪ್ಪುನಂಚಿನ ತೀರ್ಥ ಆಗ್ತದೆ. ಜೋಕು ಗೊಬ್ಬೊಂದಿಲ್ಲ ಅವನ ಪೊಣ್ಣು ಮಗ ಗೊಬ್ಬೊಂದು ಆತ. ಅಯ್ಯೋ ದೇವರೇ ಅಪ್ಪ ಮತ್ತು ಒಯ್ತು ಬದವಳು. ಪಾಪ ವಿನಾಶ ತೀರ್ಥ ಗಂಗಾ ಅಮ್ಮನವರು ಬಂದಿಲ್ಲ. ಕಾರ್ ಕೊರ್ರೆ ಬನ್ನಿ ಇವಾಗ ಕೈ ಕೊರಡು ಆಂದು ಕೊರ್ರೆ ಕೈ ಕೊರ್ರೆ ದೇವರ ಕಾರ್ ಕೊರ್ರೆ ಅಂದು ಕೈ ಕೊರ್ರೆ. ಗಂಗಾದೇವಿ ಅಮ್ಮನವರ ದೇವಸ್ಥಾನ. ಏ ಅಂದರಾಜ ಮಾರಿಪೊಲ್ಲದ ದೃಶ್ಯ ಇಂಚ ಒಲ್ಲ ತೋರದಿಕ್ಕುಜಿ ಫಸ್ಟ್ ತಿಳ್ಕೊಂಡು ಏಳೇಡು ಬರೋದುಂಡು ಒಕ್ಕ ಮೂಜೇಡು ಬರೋದಿಜ್ಜಿ ತಿರುಪತಿಗೆ ಬಲೆ ಗಂಗಾದೇವಿ ಅಮ್ಮನವರು ಬಂದು ನಮಗೆ ಒಂದು ತೀರ್ಥೋಡು ಮೀಡ ಮಾತ ಪಾಪ ನಾಶ ಮತ್ತೆಲ್ಲ ಪಾಪ ಮಾಡ್ತೀವಿ ಅಣ್ಣಲ್ಲ ದುಮ್ಮದ ಜನ್ಮ ಎಡ್ಡೆ ಹೊಡ್ ಬಂದು ದೇವರಡ ಬತ್ತೆ ನಟ್ಟದೆ ತೀರ್ಥ ಪಾಡ ಮೂಲ ಬರ್ತದೆ ಕಾರಿಗೆ ಬಗ್ಗೆ ಕಾರ್ ಕೊರಡ್ಚಿ ಆಯ್ತು ಮಂಡೆ ಕೊರಲೇಜಿನ ಕೈಟ್ ದೆತ್ತ ತರಕ್ಕೆ ನೀರು ಪಾಡ ಕಾರ್ ದೆಕ್ಕೊಡ್ಚಿ ಮೇಯ್ ದೆಕ್ಕಲೆ ಅಣ್ಣ ದೇವರನ್ನ ತೀರ್ಥ ಗಂಗಾ ತೀರ್ಥ ಪಾತಾಳೋಡು ತೀರ್ಥ ಪಾತಾಳ ತೀರ್ಥ ಬಂದು ಪುದಾರ್ನೆ ಭಯಂಕರ ತೀರ್ಥ ಒಂದು ಅವು ಮಿತ್ರದು ಉಲ್ತಾ ಬರ್ಪುಂಡು ಅಲ್ತಿರ್ ತೀರ್ಥ ಪಾತಾಳಕ್ಕೆ ಪೋಪುಂಡು ತೊಲೆ ತೀರ್ಥ ಪಾತಾಳ ಬಂಡ ಭಯಂಕರ ತೀರ್ಥದ್ದು ಉಂಡವು ಮೂಲ ಭಾರಿ ಮಲ್ಲ ಡ್ಯಾಮ್ ಇಂಚಿಡ್ದು ಪಾಪನಾಶನಂ ಟೆಂಪಲ್. ಕುಕ್ಕು ಬತ್ತಿ ನಡೆದು ಶುರುವಾತು ಕುಕ್ಕು ಗೊರ್ಲೆ ಕುಕ್ಕು ಗೊರ್ಲೆ. ನಿಮಗೆ ಕನ್ನಡ ಬರ್ತದಾ? ಮತ್ತೆ ಕನ್ನಡದಲ್ಲಿ ಮಾತಾಡಿದಿರಿ. ಇದೆಷ್ಟು ಪ್ಯಾಕೆಟ್? 30 ರುಪೀಸ್.